ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡ್ ಸೊನ್ಪತ್ತೈದನೇ ದಿನದ ಸಂಧ್ಯಾ ಭಜನೋತ್ಸವ ಶುಕ್ರವಾರ ಬಯ್ಯಗ್ ನಡೆತಂಡು. ದಯಾನಂದ ಕತ್ತಲ್ ಸರ್, ಕುಂಪಲ ಶಾಲೆದ ಶ್ರೀಮತಿ ಅಶ್ವಿನಿ ಟೀಚರ್, ಭಾರತದ ಶ್ರೀಮತಿ ಜಯಶ್ರೀ ಬೊಕ್ಕ ಕೇಶವ, ಕುಮಾರಿ ಸಂಗೀತ, ಬಂಟ್ವಾಳದ ಶ್ರೀಮತಿ ಪ್ರತೀಕ್ಷಾ ಬೊಕ್ಕ ಯೋಗೀಶ್, ಕುಮಾರಿ ಗಗನ, ಶ್ರೀಮತಿ ಚೈತ್ರ ಬೊಕ್ಕ ಸತೀಶ್ ಪೊಳಲಿ, ಭಾರತದ ಶ್ರೀಮತಿ ಲಲಿತಾ, ಕುಮಾರಿ ಪವಿತ್ರ, ಭಾರತದ ಶ್ರೀಮತಿ ಸುಕಲತಾ, ಕುಮಾರಿ ಪ್ರೀತಿಕಾ, ನಿಸರ್ಗದ ಶ್ರೀಮತಿ ನಯನ ಬೊಕ್ಕ ಅನುಷ್, ಬೇಬಿ ರಿತಾನಿಯಾ, ಚೇತನ್ ನಗರದ ಶ್ರೀಮತಿ ವಿಮಲಾ, ಚಿತ್ರಾಂಜಲಿ ನಗರದ ಶ್ರೀಮತಿ ಕೀರ್ತನಾ ಕುಮಾರ್, ಶ್ರೀಮತಿ ಶೀತಲ್ ಬೊಕ್ಕ ರಾಜೇಶ್ ಕುಂಪಲ, ಚಿತ್ರಾಂಜಲಿ ನಗರದ ಶ್ರೀಮತಿ ಉಮಾವತಿ ಬೊಕ್ಕ ಪುರುಷೋತ್ತಮ ಶೆಟ್ಟಿ ತುಡರ್ ಬೆಳಗಾದ ಸೊನ್ಪತ್ತೈದನೇ ದಿನದ ಸಂಧ್ಯಾ ಭಜನೆಗೆ ಚಾಲನೆ ಕೊರಿಯರು.
ಬೊಕ್ಕ ಭಜನಾ ಕಾರ್ಯಕ್ರಮ ನಡೆತಂಡು. ತುಳುವನಾಡು ಮಾಮಲ್ಲ ಕಾರ್ನಿಕೊಡು ಮೆರೆಪುನಂಚಿತ್ತಿನ ಅವೇತೋ ದೇವಸ್ಥಾನಲ್ಲ ಅಂಚಿತ್ತಿನಲ್ಪ ಬೊಳ್ಳಿಗಿರಿ ಮಾಡದ ಉಳ್ಳಾಯೆ ಅರ್ನ ಒತ್ತುದ ಯಜಮಾಂದಿಯರಿಗೆಂಡ ದುರ್ಗೆ ಮಾತ ಕಡೆ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ತುಪ್ಪ ಆಂಡ ಮೂಲ ಯಜಮಾಂದಿನ ತುಂಬುದಿದು ಪರಮೇಶ್ವರ ಪಿರ ಉಂತದು ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಅನ್ನದು ಬಾರಿ ಪುಗಾರ್ತೆ ಪಡೆಗಿನ ಚಿತ್ತನ ಪುಣ್ಯಕ್ಷೇತ್ರ ನಮ್ಮ ಶಿವಪುರ ಕುಂಪಲ. ಈ ಕುಂಪಲದ ಪ್ರದೇಶಡು ಆ ದುರ್ಗೆನೊಟ್ಟಿಗೆ ಪರಮೇಶ್ವರ ದೇವರ ಕೊನೆ ಉರ್ದು ಈ ಪ್ರದೇಶನೇ ಒಂದು ಶಿವಪುರ ಅಂದ ಪಣಪ ಮುಖೇನ ಈ ಕ್ಷೇತ್ರದ ಒಂದು ವಿಶೇಷವಾದ ಬ್ರಹ್ಮಕಲಶೋತ್ಸವದ ಒಂದು ಐಶ್ವರನ್ನು ಕಣ್ಣಿಡುತ್ತು ಓಡು ಮಂಡದೆ ಮೂಲತ ಅರ್ಚಕಿರು ಆಡಳಿತ ವರ್ಗ ಬೊಕ ಊರದ ಭಕ್ತವೃಂದ ಪೂರ ಒಟ್ಟು ಸೇರಿದೆ ಐಕ ಪೂರ್ವಭಾವಿಯಾದ ಸಾನ್ನಿಧ್ಯ ಒಂಜಿ ಬೆಳಗುಡು ಸಾನ್ನಿಧ್ಯ ಪ್ರಾಜ್ವಲ್ಯಮಾನ ಆವಡು ಪನ್ಪನಂಚಿತ್ತನ ನಿಲೆಟ್ಟು ವಿಶೇಷವಾದ ನೂತ್ತ ಎನ್ಮ ದಿನತ ಒಂಜಿ ಅಖಂಡ ಭಜನೆ ಮೂಲ ನಡಪವನಂಚಿತ್ತನ ಆ ಪೊರ್ತು ಕಂತನಗ ಪಣಪನಂಚಿತ್ತನ ಹರಿನಾಮ ಸಂಕೀರ್ತನದ ಮುಖೇನ ಸಾನ್ನಿಧ್ಯ ವೃದ್ಧಿ ಮಲ್ಪನ ಎಡ್ಡೆ ಕೆಲಸ ಮಲ್ತದೇರು. ಇನ್ನು 95ನೇ ದಿನತ ಒಂಜಿ ಸಂಧ್ಯಾ ಭಜನೆ ಮೂಡಾಯ್ಡು ಉದಿತಿನ ನೇಸರ ದೇವರ ಪಡ್ಡಾಯ್ಡು ಕಂತನಗ ಬಾಣಮಂಡಲ ಭೂಮಂಡಲ ಕೆಂಪಾಪನ ಪರ್ವಕಾಲುಡು ಕಿದೆರ್ದು ಬಿದಡ್ನ ಕೈಕಂಜಿ ಕಾಡಡು ತಿರ್ಗದು ತನ್ನ ಬಂಜಿದ ಗುಜ್ಜಾರ್ಮನ ಜಿಂಜಾದು ಕಿದತಡೆ ಪಾರೊಂದು ಬನ್ನಗ ಐತ ಕಾರ್ದ ಪುಟದ ಧೂಳುರ್ದ ಲಕ್ಕುನ ವಿಮಲವಾಯಿನ ಪೊರ್ತು ಗೋಧೂಳಿ ಮುಹೂರ್ತ. ಈ ಗೋಧೂಳಿ ಮುಹೂರ್ತಡು ಆ ಸಂಧ್ಯಾಕಾಲುಡು ನಾಮ ಸಂಕೀರ್ತನೆ ಮಲ್ಪುನ ಮುಖೇನ ಸಾನ್ನಿಧ್ಯದ ಶಕ್ತಿ ವೃದ್ಧಿಯಾಪನ ತೊಟ್ಟಿಗೆ ಈ ಪ್ರದೇಶದ ಮಾತ ಭಾವುಕ ಭಕ್ತರನ್ನು ಒಂದು ಐಕ್ಯತೆ ಕನ ತುಂತಾದು ಐದು ಬೊಕ್ಕ ದೇವರಿಗೆ ಬ್ರಹ್ಮಕಲಶೋತ್ಸವ ಮಲ್ಪನದ ಯಾಕೆಂಡ ಸುರುಕಾದು ಪ್ರತಿ ಒಂಜಿ ವ್ಯಕ್ತಿನ ಆತ್ಮದ ಒರುವಾದ ಕೊಲ್ಲಿನಂಚೆತ್ತನ ಶಿವಗೆ ಭಜನೆದ ಭಾವುಕ ಭಕ್ತಿದ ಬ್ರಹ್ಮಕಲಶಾಭಿಷೇಕ ಮಲ್ತದಾಯಿ ಬೊಕ್ಕ ಐದು ಬೊಕ್ಕ ಗುಡಿಕೆ ಬ್ರಹ್ಮಕಲಶಾಭಿಷೇಕ ಮಲ್ಪನಂಚೆತ್ತಿನ ಅತ್ತಂಡ ಪುನರ್ ಪ್ರತಿಷ್ಠೆದೊಟ್ಟಿಗೆ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ಮಲ್ಪನ ಒಂಜಿ ಪುಣ್ಯ ಕಾರ್ಯ ಮಲ್ತೊಂದುಳ್ಳೇರು. ಖಂಡಿತವಾದ್ಲ ಒಂಜಿ ರುದ್ರಪಾದದ ಸೋಮನಾಥ ದೇವರನ ಅನುಗ್ರಹ ದೀಪಿ ಪ್ರದೇಶದ ಮಾತ ದೈವ ದೇವರನ ಅನುಗ್ರಹ ದೀಪ ಮಕ್ಕಳೇ ಪುರ ಇಪ್ಪಡೆ ಎಂಕಲ ಬಾರಿ ಸಂತೋಷ ಅಂಡ್ ಎಂಕಲ ಒಂಜಿ ತುಡರ ಅರ್ಲಾಯರ ಅವಕಾಶ ಕೊರ್ನೆಕ್ ಈ ಕ್ಷೇತ್ರದ ಮಾತ ಆಡಳಿತ ವರ್ಗ ಅರ್ಚಕ ವರ್ಗ ಮಾತಿರಗ್ಲೇನ ಕೃತಜ್ಞತೆದ ಸೊಲ್ಮೆ ಸಂದೈತ ಮಲ್ತೊಂದುಳ್ಳೆ. ಈ ಒಂಜಿ ಪ್ರಕ್ರಿಯೆ ಮಾತ ಕ್ಷೇತ್ರೊಳಗೊಂಜಿ ಆದರ್ಶ ಅಂದ್ಯನ್ನೊಂದು ಮಾತಿರಲ್ಲ ವಿಭಜನೆದ ಅಂತ್ಯನಂಚಿತ್ತನ ಭಜನದ ಮುಖೇನ ನಿಜವಾದ ನಿಜ ಅರ್ಥೋಡು ನಮ್ಮ ಬದುಕಿಗೆ ಸುರು ಬ್ರಹ್ಮಕಲಶೋತ್ಸವ ಮಲ್ತೋನುಗ ಪಣಪನಂಚಿತ್ತನ ಪಾತೆರ ಪಂಡದ ಅವಕಾಶಗೂ ಬಡದು ಸೊಲ್ಮೇಲಿನ ಸಂದಾಯ.
ಕ್ಷೇತ್ರಗ್ ಬರ್ಪಿನ ಭಕ್ತಾದಿಲೆಗ್ ಪ್ರತಿದಿನ ಬಯ್ಯಡ್ ಉಪಹಾರ ಅನ್ನದಾನದ ವ್ಯವಸ್ಥೆಲು ನಿರಂತರ ನಡುತೊಂದುಂಡು.